ಇತಿಹಾಸ ಪ್ರಸಿದ್ಧ ಕುಳೂರು ಬೀಡಿನಲ್ಲಿ ನಿನ್ನೆ ದೇವರ ಕಂಬಳ ಅಥವಾ ಪೂಕೇರೆ ಕಂಬಳ ಜರುಗಿತು. ಪ್ರಧಾನ ಶಕ್ತಿ ಧೂಮಾವತಿ ಆರಾಧನೆ ನಡೆಸುತ್ತಿರುವ ಈ ಬೀಡು ಕುಳೂರಿನ ಮುಖ್ಯ ಮನೆಯಾಗಿದೆ. ಹಿಂದಿನ ಎಲ್ಲ ಆಚರಣೆಗಳನ್ನು ಅದೇ ರೀತಿ ಹಲವು ಶತಕಗಳಿಂದ ಆಚರಿಸಿಕೊಂಡು ಬರುತ್ತಿರುವ ಇಲ್ಲಿ ಊರವರ ಸಹಕಾರ ಸಹಭಾಗಿತ್ವದಿಂದ ಬಹಳ ವಿಜೃಂಭಣೆಯಿಂದ ಉತ್ಸವ ನೇಮ ಕಂಬಳ ಜರುಗುತ್ತಿದೆ. ಈ ದೈವಸ್ಥಾನದ ಪದ್ಧತಿ ಎಂಚಿನ ಪಂಡ ಸುರು ಕೊಂಜಿ ಪರ್ಬ ಆಪುನು ಐದು ಕೈನಿ ಪೂಕರೆ ಪಾಡ್ದು ಕಂಬಳ ಕೋರ್ದು ಪೂಕರೆ ಪಾಡೋನು ಒಂಜಿ ವ್ಯವಸ್ಥೆ ಅಂಚೆನಿ ಆ ವ್ಯವಸ್ಥೆ ಆತನು ನಾನು ಎಲ್ಲೇ ಭಂಡಾರ ಜಾಲದ ತಗೊಂಡು ಬೇರೆ ಉದರ್ ಒಂಜಿ ನೇಮ ಅದ ಅವು ಎಲ್ಲ ಅಂಜಿ ನೇಮ ಆಪುಂಡು. ನೆಕ್ಸ್ಟ್ ಜನವರಿ 7ಕ್ಕೆ ಭಂಡಾರ ಜತ್ತು ಹೆಣ್ಮಗು ಒಂಜಿ ನೇಮ ಉಂಡು. ಪ್ಲಸ್ ಬೊಕ್ಕ ಏಪ್ರಿಲ್ ಮೇಟ್ ಕೊನೆಯ ನೇಮ ಅವು ದೈವಸ್ಥಾನ ನಡಪಣವು ಸಾಧಾರಣ ಇತ್ತೆ ಕುಳೂರು ಬೀಡು ದಾಸಣ್ಣಾಡುವರ ನೇತೃತ್ವಡು ನಡಪಣಂಚಿನ ಗ್ರಾಮಸ್ಥರು ಮಾತ್ರ ಸೇರಿದು ಭಾರಿ ವಿಜೃಂಭಣೆ ನಡಪುಂಡು. ಅಂಚನೆ ಈ ಪರ್ವಗಳು ಪುರ ನಿಗದಿತ ಸಮಯ ಪುರ ಒಂದು 4 ದಿಪಂಪೇರು ಅಂಚನೆ ನಡೆದೊಂದುಂಡು. ಅಂಚನೆ ಇಂದು ಪ್ರಧಾನವಾಗಿ ನಾವು ಮುಲ್ಪ ಪಂಡ ಇತ್ತ ಇನಿತವು ಪಂಡ ಅರಸಂಕಲೇರು ದೈವವು ಅಂಚನೆ ಧೂಮಾವತಿನ ಒಂಜಿ ನತ ನಡಪಣವು ಒಂದು ವರ್ಷಂ ಪ್ರತಿ ನಡಪಣದ ಇನಿತ ದಿನಟ್ಟು ನಡಪುಂಡು. ಬೇತೆ ಬೇತೆ ಕ್ರಮ